Huh? Hello guys, welcome to Jolly Gang of the Good. So ಮಸ್ತ್ ಬೊಕ್ಕ ವಿಡಿಯೋ ಮಾಡ್ತಂದಿಲ್ಲ ಇನಿ ನಮ್ಮ ಫೋನ್ ಲ ಕವರ್ ತಾರರು ನಮಕ್ ಇಲ್ಲಿ ಪಡುಬಿದ್ರೆ ಹೋಗ್ಲಿಕ್ಕೆ ಪ್ಲಾನ್ ಇರ್ತದೆ ಆಣೆ ಕವರ್ ತಾರಲ್ಲ ಫೋನ್ ಸೊ ನಮ್ಮ ಇಲ್ಲಿ ಕವರ್ ತಾರ ಹೋಗ್ಬಲ್ದ ಎಲ್ಲ ನಮ್ಮ ಆಟ ಪಡುಬಿದ್ರೆ ಹೋಗ್ಬಲ್ದು ಅದಮ್ಮ ಎಲ್ಲ ಆಟ ಪಡುಬಿದ್ರೆ ಹೋಗ್ಬಲ್ದೆ ಎಲ್ಲ ಪಡುಬಿದ್ರೆ ಪೋರೆ ಮಾತೆಲ್ಲ ಇನ್ಸಲ್ಲ ಯಾರಿಗೆ ಕವರ್ ತಾರಕ್ಕೆ ಹೋದು ಬೊಕ್ಕಲ್ಲಿ ತಲೆ ವಿಡಿಯೋ ಮಾಡಿ ತೋರ್ಸವೆ ಅಲ್ಲಿ ರಾಜಪುರ ಇರ್ತೇವೆ ಈ ಸಲ ಏನಪುರ ಏನಪುರ ಸ್ಪೆಷಲ್ ಅದು ಉಂಟು ಫಾಸ್ಟ್ ಓಕೆ ಕಂಟಿನ್ಯೂ ಮಸ್ತ್ ರಶ್ ಇತ್ತಂಡು ಉಲೈಡ್ ಕೈ ಮುಗಿದು ಪೂರ ಬನ್ನಗ ಮಸ್ತ್ ಪೊರ್ತಾಂಡು ಅಂಚ ಬೊಕ್ಕ ಕೈ ಮುಗಿದು ಪಿದೈ ಫೈನಲಿ ಬತ್ತ ಪಿದೈ ಬತ್ತದ ಹಾಯ್ ಬೊಕ್ಕ ನಮ್ಮ ನಾಗನಡೆಗ್ ಪೋಯ ನಾಗನ ಆಲಡೆಗ್ ಪೋದು ಅಲ್ಪ ಕೈ ಮುಗಿಯ ಅಲ್ಪಲ ಪೂರ ಲೈನ್ ಇತ್ತಂಡು ಆಂಡ ಫೈನಲಿ ನಮ್ಮ ಲೈನ್ದು ಅಂಚಿ ಪೋದು ತೀರ್ಥ ಪ್ರಗೆಸೊಂದು ಬೊಕ್ಕ ನಮ್ಮ ಜಾತ್ರೆ ತೂವರೆ ಪಂದ್ ಪೋಯ ಪೋದು ಅಲ್ಪ ಮಸ್ತ್ ಅಂಗಡಿ ಪೂರ ಇತ್ತಂಡು ಈ ಸಲ ಮಸ್ತ್ ಸಂತೆ ಪೂರ ಇತ್ತಂಡು ಬೊಕ್ಕ ಪೋದು ಅಂಚ ಬೊಕ್ಕ ಅಲ್ಪ ಪೂರ ಏನ ಪೂರ ಇತ್ತನೆ ಪೂರ ತೂದು ಕೆತ್ತಂಡ ದಾಲ ಪೋತುಜಿ ಬೊಕ್ಕ ಸೀದಾ ಪೋಯೆ ಅಂಚನೆ ಅಂಚ ಬೊಕ್ಕ ಪೂರ ಸಂತೆ ಪೂರ ತೂದು ಬೊಕ್ಕ ಪಿರ ಬತ್ತ ಮಸ್ತ್ ಸಂತೆ ಪೂರ ಇತ್ತಂಡ ತುಲೆ ಫ್ಯಾನ್ಸಿ ಐಟಮ್ ಆವಡ್ ಮಸ್ತ್ ನಮ್ಮ ಚರ್ಮೂರಿಗೆ ತಂದು ಟೇಸ್ಟ್ ಸಕ್ಕತ್ತಿತ್ತಂಡು ಬೊಕ್ಕ ಚರ್ಮೂರಿಗೆ ತಂದು ಬೊಕ್ಕ ನಮ್ಮ ಇಲ್ಲಗ್ ಪಂದ್ ಪಿದಡಿಯ ಸೊ ಇಲ್ಲಗ್ ಪಂದ್ ಪಿದಡ್ನಾಗ ದಾಲ ಪನ್ಲೆ ಗೈಸ್ ಬಟ್ ಒಂಜಿ ಫ್ಯಾಮಿಲಿ ಕಲಂಟು ಬರ್ಪಿನ ಖುಷಿಯೇ ಬೇತೆ ಇಪ್ಪುಂಡು ಇನ್ನಿಯನ್ನ ಲಾಗ್ನ ಎಂಡ್ ಮಲ್ತೊಂದುಲ್ಲೆ ಸೊ ಮಸ್ತ್ ಸಪೋರ್ಟ್ ಮಲ್ಪಲೆ ಮಾತೆಲ್ಲ ಕೇನೊಂದಿತ್ತೆರ್ ದಾನಿ ಲಾಗ್ ಮಲ್ತೊಂದಿಜ್ಜಾರ್ ಪಂದ್ ಆಂಡ ಇಂಚನೆ ಯಾನ್ ಚೂರು ಅಂಚ ಲಾಗ್ ಮಲ್ಪರೆ ಆಯ್ಜಿ ಸೊ ನನ ಮಲ್ಪೆ ಕಂಟಿನ್ಯೂ ಮಲ್ತೊಂದಿಪ್ಪೆ ಅಂಚ ಓಕೆ ಬಾಯ್ ಬಾಯ್ ಗಾಯ್ಸ್ ಟೇಕ್ ಕೇರ್ ನೆಕ್ಸ್ಟ್ ಲಾಗ್ ತಿಕ್ಕುಗ.